ಫ್ರೆಂಡ್ಲ ಯಾಳ್ನ ಬಲ್ಪುಗು ಸೀದಾ ಕಾಸರಗೋಡುಗು ಪೋದು ಡೆಲಿವರಿ ಬಾಯ್ಸ್ನೊಟ್ಟಿಗೆ 1 ಗಂಟೆ 3 ಗಂಟೆ ಪೊಡ್ತು ಜಾಯ್ನ್ ಆಯ ಈ ವರ್ಕ್ ತೂಪುನಂಚಿನ ಭಯಂಕರ ಅದು ಕಷ್ಟ ಹಾಕಲಿ ಮನಸ್ಸಿತ್ತದು ತೆಳ್ತೊಂದು ಇಲ್ಲಡೆ ಡೆಲಿವರಿ ಮಾಡ್ತಿನ ಪ್ರಾಡಕ್ಟ್ ಎತ್ತ ಬೇರೆ ಐಕೊಂದು ಡೆಲಿವರಿ ಬಾಯ್ಸ್ನಾಗ್ಲಿ ಬಿಗ್ ಸಲ್ಯೂಟ್ ಏರ್ ಮಾತ್ರ ಡೆಲಿವರಿ ಬಾಯ್ಸ್ ವರ್ಕ್ ಮಾಡ್ಪೇರು ಪಂಡದು ಕಮೆಂಟ್ ರೀತಿ ಪನ್ಲೆ ಯಾನು ಕಾಸರಗೋಡು ವಾವ್ ಆಫೀಸಿಗೆ ಹೋಯ್ನ ಪಂಡ ಈ ಕಾರ್ಟ್ ಆಫೀಸಿಗೆ ಹೋಯ್ನೆ ಅಂಚನೆ ಡೆಲಿವರಿ ಬಾಯ್ಸ್ನಾಗ್ಲಿ ವಾ ರೀತಿ ಸ್ಯಾಲರಿ ತಿಕ್ಕೊಂಡು ಪಂಡ ಒಂಜು ಪ್ರಾಡಕ್ಟ್ ಡೆಲಿವರಿ ಮಾಡ್ತೇನೆ 17 ರೂಪಾಯಿ ತಿಕ್ಕೊಂಡು ಅವೇ ಕಿಲೋಮೀಟರ್ ಕಮ್ಮಿ ಅಂಡ 18 ರೂಪಾಯಿ 50 ಪೈಸೆ ತಿಕ್ಕೊಂಡು ಒಂದು ದಿನ ಒಂಜಿ ಡೆಲಿವರಿ ಬಾಯ್ಸ್ 100 ಡೆಲಿವರಿ ಮಾಡ್ತೇಂಡ ಹಾಗೆ ಟೋಟಲ್ ಅದು 1700 ರೂಪಾಯಿ ತಿಕ್ಕೊಂಡು ಅವು ಆತು ಸುಲಭ ಆತು ಅನುಭವ ಇತ್ತಿನ ಡೆಲಿವರಿ ಬಾಯ್ಸ್ನಾಗ್ಲಿ ಮಾತ್ರ ಆವು ಆಂಚನೆ ಅಕ್ಲಾಗ ಒಂಜಿ ಆ್ಯಪ್ ಉಪ್ಪುಂಡು ಐಟು ಮ್ಯಾಪ್ ಲಿಂಕ್ ಉಪ್ಪುಂಡು ಪ್ರಾಡಕ್ಟ್ ಇನ್ಫಾರ್ಮೇಷನ್ ಪೂರ ಉಪ್ಪುಂಡು ಅವಾಗ್ಲಿ ಪಂಡದು ಕೊರ್ಪೇರು ಅಲ್ಪದ ಮ್ಯಾನೇಜರ್ನಾಗ್ಲಿ ಏನೋ ಒಂಜಿ ಡೆಲಿವರಿ ಬಾಯ್ಸ್ ಉಳ್ಳೇರು 5 ವರ್ಷ ಅನುಭವ ಇತ್ತೇನೆ 6 ನಡಿಗೆ ಜಾಯ್ನ್ ಆಯ್ಯ ನನ್ನ ಫ್ರೆಂಡ್ ಎಲ್ಲ 1 ಗಂಟೆ 1.5 ಗಂಟೆ ಪೊರ್ತ 6 ಪಂಡದು ರೇರು ಆ ರೀತಿ ವರ್ಕ್ ಕಾಪನು ಪಂಡದು ಅಂಚನೆ ಡೆಲಿವರಿ ಬಾಯ್ಸ್ನೊಟ್ಟಿಗೆ ಅಭಿಪ್ರಾಯ ಕೇಂದ್ರ ಅಕ್ಕ ಇಂಚ ಪಂಡೇರು ಪಂಡ ತೊಂದರೆ ಜಿನ್ ಪಂಡೇರು ಅಂಚನೆ ಇಂತ ಲಾಗ್ ಇಷ್ಟ ಲೈಕ್ ಮಾಡ್ಬೇಕು.